ಜಯಶೆಟ್ನ ಒಂಜಿ ನಂಬರ್ ಲಕ್ಷ್ಮಣ ಕರೆಕ್ಟ್. ಹತ್ತೂರು ಮನ್ಮಥ ಜಯಶೆಟ್ನ 2 ನಂಬರ್ ರಾಮ ಕರೆಕ್ಟ್. ರಾಮ ಕರೆತ್ತ ಹತ್ತೂರು ಮನ್ಮಥ ಜಯಶೆಟ್ನ 2 ನಂಬರ್ 1156 1190. ರಾಮ ಕರೆಕ್ಟ್. ಮಂಗಳೂರು ಕೋಡಿಕಲ್ ಕುರುವಂಬ ಹೇಮ ಸುಧಾಕರ್ ಶೆಟ್ನರು ಲಕ್ಷ್ಮಣ ಕರೆಕ್ಟ್. ರಾಮ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರಿನ ಒಂಜಿನ ನಂಬರ್ದ ರಾಮ ಕರೆಕ್ಟ್ ಬತ್ತನ 1167 1350. ಮಾಲಾ ಆನಂದ ಶೇಖರ ಶೆಟ್ಟರ ಉಜನ ಬರ್ದರು ಲಕ್ಷ್ಮಣ ಕೆರೆಟೋಲ. ರಾಮ ಕೆರೆಟ 10 ಮನ್ಮತ್ತ ಜೆ ಶೆಟ್ಟರ್ನ 2ನೇ ನಂಬರ್ ಇರಲಿಲ್ಲ. ರಾಮ ಕೆರೆಟ 10 ಮನ್ಮತ್ತ ಜೆ ಶೆಟ್ಟರ ಒಂಜಿ ನಂಬರ್ ಇರಲು. ಲಕ್ಷ್ಮಣ ಕೆರೆಟ ನಂದಲಿಕೆ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ ಇರಲು. ರಾಮ ಕರೆತ್ತ ಹತ್ತೂರು ಮನ್ಮಥ ಜಯಶೆಟ್ನ ಒಂಜಿನ ನಂಬರ್ದ ರಾಮ ಕರೆಟ್ ಬತ್ತನ 1199 1351 ಲಕ್ಷ್ಮಣ ಕರೆ. ಕೂಳೂರು ಬೈಯಲ್ PR ಶೆಟ್ಟ ಒಂಜಿನ ನಂಬರ್ದ ಲಕ್ಷ್ಮಣ ಕರೆಟ್. ಕುಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡಲು ರಾಮ ಕರೆಟ್. ರಾಮ ಕರೆತ್ತ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡನ ರಾಮ ಕರೆಟ್ ಬತ್ತನ